ಒಂಜಿ ಮನ್ಪುಗ ಪದೆಂಗಿ ಬೆಳ್ತರಿ ಬೊಕ್ಕ ನುಗ್ಗೆ ಸೊಪ್ಪು ಪಾಡ್ದು ಒಂಜಿ ಗ್ರೇವಿ. ಇತ್ತೆ ಒಂಜಿ ಬಿಸಿಲದಿಕ್ಕ ಐಕ್ ಒಂಜಿ ಎಣ್ಣೆ ಪಾಡ್ದು ನೀರುಳ್ಳಿ ಪಾಡ್ಗ. ನೀರುಳ್ಳಿ ಸರಿ ಫ್ರೈ ಮನ್ಪುಗ ಮಿಕ್ಸ್ ಮನ್ಪುಗ ಸರಿ. ಐದಕ್ಕ ಟೊಮೆಟೊಲ ಪಾಡ್ಗ. ಟೊಮೆಟೊ ಪಾಡ್ದು ಸರಿ ಫ್ರೈ ಮನ್ಪುಗ. ಟೊಮೆಟೊ ಬಾಡಿ ಬೊಕ್ಕ ಕಡಿ ನಿಂತಾಡ್ಗ. ಕದಿಂಗಿಂದ ಪಾಡ್ಗ. ಇದಕ್ಕ ಬೆಳ್ತರಿನ ಪಾಡ್ಗ. ಇದೊಂದು ನೀರು ಪಾಡ್ಗ ನಾನು. ಇದಕ್ಕ ನುಗ್ಗೆ ಸೊಪ್ಪುಂಡ ಎಣ್ಣೆ ಪಾಡ್ಗ. ಇಂತ ಉಪ್ಪುಲ್ನ ಪಾಡ್ದು ಮಿಕ್ಸ್ ಮಂತದ್ದು ಮುಚ್ಚಳ ಮುಚ್ಚಿದು ಬೇಯರ್ದಿಕ್ಕ. ಇತ್ತೆ ಎಳ್ಳಿ ತುಂಡು ಬೆಲ್ಲ ಪಾಡ್ದು ಮುಚ್ಚಳ ಮುಚ್ಚಿಗ. ಮುಚ್ಚಳ ದೆಪ್ಪುಗ ಉಪ್ಪು ಮಿಕ್ಸ್ ಮನ್ಪುಗ ಬೇಯ್ತಂದುಕ. ಮತ್ತೆ ನನ್ನ ಮಸಾಲೆ ಪಾಡ್ಗ. ಮಸಾಲೆಗೂ ಒಂತೆ ಅರ್ಧ ಗಡಿ ತಾರೈ ವರ್ಮ ಮುಂಚಿ ಒಂತೆ ಅರ್ಧ ಸ್ಪೂನು ದಾಸೆಮಿ ಒಂಜಿ ಮುಕ್ಕಾಲು ಸ್ಪೂನ್ ದಾತು ಕೊತ್ತಂಬರಿ ಒಂಚೂರು ಜೀರಿಗೆ ಬೊಕ್ಕ ಒಂತೆ ಬಡ್ ಸೊಪ್ಪು ಮೊಕ್ಕ ಚಕ್ಕೆ ಲವಂಗ ಗರಂ ಮಸಾಲೆ ಪೂರ ಪಾಡ್ದು ಗ್ರೈಂಡ್ ಮಂತಿನ. ಮತ್ತೆ ಮಿಕ್ಸಿ ಬರೋದು ನೀರೆಲ್ಲ ಮಾಡಬೇಕು. ಬೆಳ್ತರಿ ಪದೆಂಗಿ ನುಗ್ಗೆ ಸೊಪ್ಪು ಮಸ್ತ್ ಎಡ್ಡೆ ಎಳ್ದಿದ್ದು ಪಾಡ್ದು ಗ್ರೇವಿ ಎಂಟೆ ಎಡ್ದಕ್ಕಲ್ಲ ಅಂತ ಹಿಂಗು ಬೆಳ್ತರಿ ಗ್ಯಾಸ್ ಟಿಕ್ ಐಕೊಂತ ಹಿಂಗೆ ಬಾಡು 5 ನಿಮಿಷ ಕೊಯ್ಯಬೇಕು. ಸ್ವಲ್ಪ ಮಸ್ತ್ ಇದ್ದೆ ನುಗ್ಗೆ ಸೊಪ್ಪು ಪದೆಂಗಿ ಬೆಳ್ತರಿ ಬಾರಿ ಅಪೂರ್ವ ವರ್ಷಗಳಿತ್ತು ಬೆಳ್ತರಿ ಬೆಲ್ಲಕಾಯಿ ಬಾಣಲಿನ ಕೂಡ ಖಂಡಿತ ಆಯಿತಾ. ಬೆಲ್ಲ ಕಜಿ ಓಕೆ ಫ್ರೆಂಡ್ಸ್, ಈ ವಿಡಿಯೋ ನಿಮಗೆ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಕಮೆಂಟ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನನ್ನದು ವಿಡಿಯೋ ಸಿಕ್ಕು ಫ್ರೆಂಡ್ಸ್. ಬಾಯ್ ಫ್ರೆಂಡ್ಸ್.